Hi guys, welcome back Deeksha's new vlog. ಎಂಚೊಲ್ಲರ್ ಮಾತೆರ್ಲ? ಇನಿ ಗೊಂಬೆನ್ ಪೂರ ವಾಶ್ ಮಲ್ದಿನಿ. ಪೂರ ಡಾಲ್ ಉಂಡತ್ತೆ, ಅವೇನು ಪೂರ ವಾಶ್ ಮಲ್ದಿದ್ದೀನಿ. ಅಂಚನೆ ನಿಕ್ಲೆಗ್ ಇನಿ ಎಂಕ್ಲ ಗಾರ್ಡನ್ ತೋಜ್ಪಾಗ ಅಂದುಲ್ಲ. ಎಂಕ್ಲ ಗಾರ್ಡನ್ ಆಲ್ರೆಡಿ ತೂತಾರ್ ನಿಕುಲು. ಮಲ್ಲ ಗಾರ್ಡನ್, ತಿಲ್ಯ ಗಾರ್ಡನ್. ಇತ್ತಿನ ಜಾಗಡೆ ಅಡ್ಜಸ್ಟ್ ಮಲ್ತದ ಅಲ್ಪ ಅಲ್ಪ ದೈ ನಡ್ತೀನಿ. ಎಂಕ್ಲ ದೈ ನಡ್ರ ಜಾಗಲ ಇಜ್ಜಿ, ಫುಲ್ ಸಿಮೆಂಟ್ ಉಪ್ಪುನು, ಸುತ್ತಲು ಸಿಮೆಂಟ್. ಆಂಡಲ ಐತೆ ಇಡೇ ಡೇಟ್ ಅಡ್ಜಸ್ಟ್ ಮಲ್ತದ್ದು ಚಟ್ಟಿ ನಮ್ಮ ಪಾಟ್ ಉಂಡತೆ, ಐಟ್ ಪೂರ ದೈ ನಡ್ದಿತ್ತೆ. ನಿಕ್ಲೆಗ್ ಇನಿ ಅವೇನು ತೋಜ್ಪಾಗಂದುಲ್ಲೆ ಕಂಪ್ಲೀಟ್ ಗಾರ್ಡನ್. ಎಂಕಲ ಲಾಸ್ಟ್ ವೀಡಿಯೋಡೆ ನಿಕ್ಲೆಗ್ ತೋಜ್ಪದ. ಐಟ್ ಚೂರು ಚೂರು ಮಾತ್ರ ತೋಜ್ಪದಿನಿ ಯಾನ್, ಕೆಲವು ದೈಕ್ಲೆನ್ ಮಾತ್ರ ತೋಜ್ಪದಿನಿ. ಇನಿ ಯಾನ್ ಎಂಕ್ಲ ಫುಲ್ ಗಾರ್ಡನ್ ನಿಕ್ಲೆ ತೋಜ್ಪಾಗಂದುಲ್ಲೆ. ಮುಲ್ಪ ಗೊಂಬೆ ತೂನ. ಉಂದೆ ಉಂದು ಯಾನ್ ಎಲ್ಲಿ ಒಪ್ಪುನಾಗ, ಮಸ್ತ್ ಎಲ್ಲಿ ಒಪ್ಪುನಾಗ ಎಂಕ್ ಗಿಫ್ಟ್ ಬೈದಿನಿ. ಉಂದು ಉಂದು ಎನ್ನ, ಉಂದು ಎನ್ನ, ಉಂದು ಪೂರ ಎಂಕ್ ಗಿಫ್ಟ್ ಬೈದಿನ. ಎಂದುಲ ಉಂದು ಪೂರ ಎನ್ನ. ಬೊಕ ಉಂದು ಪೂರ ಭುವಿಗೆ ದೆತ್ತೊಂದಿನ. ಅದು ಪೋಡು ಭುವಿಗ್, ಭುವಿಗೆ ದೆತ್ತೊಂದಿನ. ಶಿಯಾಗತ್ತು ಭುವಿಗ್. ಉಂದುಲ ಉಂದು ಭುವಿನ. ಬಟ್ ಅವು ರಡ್ಡ್ ಎನ್ನ, ಅವು ರಡ್ಡೆ. ಗಾರ್ಡನ್ ತೋಜ್ಪಾವೆ ಬಲೆ ಪೋಯಿ. ಗಾರ್ಡನ್ ತುಂಬು ಮುರಣಿ ಸಂತೆಗೆ ಪೋದಿತ್ತ, ಕೆಲವು ಬಿತ್ತು ಪತ್ತೊಂಬತ್ತಿತ್ತ ದೈ ದೈತಪುರ. ಆಯ್ತಾ, ಬಿತ್ತನ್ ಪಾರ್ದೇರಿ ಅಂತ ತೋಜ್ಪವೆ ನಿಕ್ಲೆಗ್. ಒಯ್ತಪುರ ಬಿತ್ತುಂಡು. ಉಂದು ಇಂದು ಬೆಂಡೆಕಾಯಿ ಪಾರ್ದಿ ಈತ್ ಮಲ್ಲ ಆತನ್. ಮುರಾಣಿ ಪಾಡ್ದಿದ್ದೇರು, ಮುರಾಣಿ ಇಲ್ಲಿ ಎತ್ತಂಡು ಈತ್ ಈತ್ ಮಲ್ಲ ಆತನ್. ಇಂದು ಹೋಯ್ತಾ ಮಮ್ಮಿ? ಪದಿಪೆದ. ಇಂದು ಪದಿಪೆದ. ಇಂದು ಕ್ಯಾಬೇಜ್. ಇಂದು ಕ್ಯಾಬೇಜಾ? ಇಂದು ಏ ಇಂದು ಕ್ಯಾಬೇಜ್ ಇದೆ. ಆಯ್ತ್, ಇಂದು ಪದಿಪೆ. ಇಂದು ಇಂದು ಕ್ಯಾಬೇಜ್. ಇಂದು ಕ್ಯಾಬೇಜಾ? ಇಂದು ಪದಿಪೆದ, ಇಂದು ಪದಿಪೆ. ಇಂದು ಬೆಂಡೆಕಾಯಿ. ಇಂದು ಕ್ಯಾಬೇಜಿಗೆ. ಎಂಕ್ಲೆಲ್ಲಡ್ ಕ್ಯಾಬೇಜ್ ಜೋರ ದೈ ಇತ್ತಂಡು ಒಂಚೂರು. ಎಂಕುಲು ಕದ್ರಿ ಹಿಡ್ದು ಕಂದಿನ. ಆಂಡ ಎಂಕೊಂದು ಕ್ಯಾಬೇಜ್ ಡೌಟ್ ಆಪುಂಡು, ಗೊತ್ತುಜಿ ಕ್ಯಾಬೇಜ್ ಜಾಗೆ. ಮಮ್ಮಿ ಕ್ಯಾಬೇಜ್ ಅಂದ್ ಬಿತ್ಪ ತೊಂಬ ಇದೇರು ಪಾಡ್ದೇರು. ತೂವೋಡು ಮಲ್ಲ ಬೊಕ ಒಂದು ಹಿಡ್ದಾಯ್ ದಿಪ್ಪುನು. ರೀಪಾಟ್ ಉಂಟು. ಆ. ಬೇತೆ ನಡ್ಪಿ. ದೆತ್ತದ ಬೆಂಡೆಕಾಯ್ದ ದೈನ ಅಂಚಿ ಹಿಡ್ದು ದೆತ್ತು ಇಂಚಿ ನೆಡೊಂದುಲ್ಲೇರು. ಇಂದು ಪೂರ ಕ್ರೋಟನ್. ಇಂದು ಅದೇ ಎಲ್ಲಿ ಎಲ್ಲಿ ಅಬೌಟ್ ನೆಟ್. ಡೇಲಿಯದ ಪಾಡ್ದಿನಿ, ಜೀನಿಯದ. ನೆಟ್ ಎಲ್ಲೆಲ್ಲಿ ಲೋಟ್ ಇಡ್ತುಲೆ. ಡೇಲಿಯ ನಮ್ಮ ಜೀನಿಯ ಪನ್ಪತೆ, ಐತ ಪಾಡ್ದಿರ್ಗೆ. ಆತುಜಿ ಮಾತ್ರ ತೆವು. ಆತುಜಿ. ಆತುಜಿ. ಇಂದು ಅದೇ ತೊಟ್ಟೆಡು ಇಂದು. ಇಂಡಿಯಾ ಅಲಸಂಡೆದ ದಾದನ ಆತುಜು. ಅಲಸಂಡೆಗೆ, ಅಲಸಂಡೆ ಎಲ್ಲ ಆತುಜಿ. ಉಂದು ಮಾತ್ರ ಒಂಜಿ ಇಲ್ಲಿ ಬೈದುಂಡು, ದಾದೊಂದು ಗೊತ್ತುಜಿ ಮಾತ್ರ. ಮುಲ್ಪ ಒಂಜಿ ಇಂದು ಕಂಚಳನ ತೂರೆ. ಇಂದು ತೂರೆತ ತೂರೆ. ಬೊಕ್ಕ ಆ ಸೈಡ್ ಪೋಡು ಒಂತೆ ಡಬ್ಬಿಡು ಕ್ಯಾಬೇಜ್ ಅದತ್ತೆ ಮಮ್ಮಿ. ಅದೇ ಇದ್ದಾರ ಡಬ್ಬಿಡ್ದು ಆ ಸೈಡ್ದ. ಮೇರೆಗೆ ರಜೆ ತಿಕ್ಕಣೊಂದುವೆ ಬೇಲೆ ದೈತ ಮುದೆಲ್ಡು ಉಪ್ಪುಂದು ಅದೇ. ನೆಟ್ಟ ಸೊಂಟ ಪುಲಿ. ಮೇರೆ ರಜೆ ತಿಕ್ಕಣೊಂದುವೆ ಬೇಲೆ ದೈತ ಮುದೆಲ್ಡು ಉಪ್ಪುನು ಮೇರು. ಆಮೇಲೆ ದೆಪ್ಪುನು ಈಮೆಕ್ ನಡ್ಪುನು, ಆಮೇಲೆ ದೆಪ್ಪುನು ಈಮೆಕ್ ನಡ್ಪುನು. ಓ ಡೌಟು ನೇ ತುಪ್ಪಲೆ ತಪ್ಪಲೆ ಅವರ ನೇತ ಸೊಂಟ ಪೊಲಿದುಂಡು. ಹೌದಾ? ಅದೇ ಗೊಬ್ಬರನೇ, ಮಣ್ಣೆ? ಮಣ್ಣು, ಮಣ್ಣು ಗೊಬ್ಬರ ಪೂರ ಮಿಕ್ಸ್. ಗೊಬ್ಬರ ಎಂಚ ಮನ್ಪುನಿ ಮೇರ್? ಗೊಬ್ಬರ ಎಂಚ ಮನ್ಪುನು ಎಂಕ್ ತೋಷ್ಪವೆ ನಿಕ್ಲೆಗ್. ಅಲ್ಪ ಒಂಜಿ ದಾದೆ ಇತ್ತಿನ ಕುರ್ತೆಲ್ ಪೂರ ಪಾರ್ದು ಗೊಬ್ಬರ ಮನ್ಪುನಾರು. ಕುರ್ತೆಲ್ ಹತ್ತದೆ. ಪಂಡ ಕುರ್ತೆಲ್ ಪಂಡ ಅಂಚಿಂದತ್ತು. ತರಕಾರಿ. ತರಕಾರಿದ ಅವು ಉಂದು ಪೂರ ಕುರಿಪ ದಿಪೆ. ಒಂದು ಬಂದು ಕೂರ್ಸಿದ. ಫ್ರೂಟ್ಸ್ ಅವು ಒಂದು ಪಂಡ್ರಲ್ಲಿಗೆ ತರಕಾರಿದ ಫ್ರೂಟ್ಸ್ದ. ಬೊಕ್ಕ ಕೆಲವು ಕೆಲವು ಪೂರ ಕುರಿಪ ದೀಪಿನಿ. ಕುರಿಪದ ಕುರಿದು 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 ಸ್ಮೆಲ್ ಬರ್ಪುಂಡು. ಅವೇನು ಅಲ್ಪ ದೀದುಪ್ಪುವೆರು ಪಂಡ ಉಲೈ ದೀಪುಜ, ಪಿದೈ ದೀದುಪ್ಪುವೆರು. ಐಡ್ದೊಕ ಅವು ಶೋಕು ಗೊಬ್ಬರ ಆಪುಂಡು ಗೈಸ್. ಗೊಬ್ಬರ ಆಯ್ಬೊಕ ಅವೇನು ದೈತ ಮುದಲು ಪಾಡ್ನು. ಆಂಡ ದೈ ಮಾತ್ರ ಎಡ್ಡೆ ಆಪುಂಡು. ಐಟ್ ದೈ ಮಾತ್ರ ಸೂಪರ್ ಆಪುಂಡು. ಅಂದೆ ಮುಲ್ಪ ಎಂಕ್ಲಿಲ್ಲದ ದೈ ತುಲಿ. ವಾ ಡಬ್ಬಿ ತಿಕ್ಕೊಂಡು ಐಟ್ ಪೂರ ದೈ. ಉಂದು ಎಲ್ವೆರ ತುಲೆ, ಎಲ್ವೆರ. ನೆಟೆ ಒಂಜಿ ಉಂಡು. ಉಂದು ಒಯ್ತ ಅಂದ್ ಗೊಜ್ಜಿ. ಇಂದು ಕ್ಯಾಬೇಜ್ದ ಅದುಪ್ಪು. ಇಂದೆ ಉಂದು ಕ್ಯಾಬೇಜ್ದ. ಉಂದು ಗೊತ್ತುಜಿ ಒಯ್ತ ಅಂದ. ಅರೆಡನೇ ಪೋದು ಕೇನ್ವ. ಉಂದು ಒಯ್ತ ಅಂದ, ಅರಡನೇ ಪೋದು ಕೇನ್ವ. ಎನ್ನಲ್ಲೇ ಕೊಡು. ಉಂದು ಕ್ಯಾಬೇಜ್ ಪಂಡ ಇಂಕುಲ ಲಾಸ್ಟ್ ಟೈಮ್ ನೀನು ಇಂಚೆತ್ತನ್ ಮಾ. ಉಂದು ಅತ್ತಮ್ಮ ಕ್ಯಾಬೇಜ್. ಇಂದು ಕ್ಯಾಬೇಜ್. ಅವು ಒಯ್ತ ಬೊಕ ಅವು ಮಮ್ಮಿ. ಅವು ದಾಸೆಮಿ ಅಂದ್. ದಾಸೇಮಿ ಇರು ಒಯ್ತ ಪೂರ ಬತ್ತೊಂಬತ್ತಿತ್ತಾರೆ. ಮಸ್ತ್ ಬಗೆ ಪಾಡ್ದು. ಆ. ಗೊತ್ತು ಜೋಯ್ತ ಪೂರ ಅವು ಕ್ಯಾಬೇಜ್. ನೀರು ಒಟ್ರಾಸಿ ಪತ್ತ ಮತ್ತು ಪಾಡ್ದಿನಿ ಮಸ್ತ್ ಮಿಕ್ಸ್ ಆತಂಡಿಯಾ ಮಿಕ್ಸ್ ಆದ ಪತ್ತ ಐಟ್ ನೆಟ್ ಒಂದು ಇಜ್ಜಾಂಡ ಐಟ್ ಅರೆಗೆ ಓಪುರ ನೆನಪು ಎನ್ನಲೆ ಕೊಡೊಂದು ಕ್ಯಾಬೇಜ್ ದಾಯಪಂಡ ಲಾಸ್ಟ್ ಟೈಮ್ ಎಂಕುಲು ದೆತ್ತೊಂದಿನ ಇಂಚೆತ್ತನು ಕ್ಯಾಬೇಜ್ ದೈ ಅವು ಒಂಜೊಂಜಿ ಒಂಜೊಂಜಿ ರೂಪಾಯಿ ಇಲಾಖೆ ಎಂಕುಲು 10 ಕ್ಯಾಬೇಜ್ ದೈ ಕಂದಿನಿ. ನಮ್ಮ ಫಲಪುಷ್ಪ ಪ್ರದರ್ಶನ ಉಪ್ಪುಣತೆ ಕದ್ರಿ ಪಾರ್ಕ್ಡ್. ಸೊ ಅಪ್ಪಗೆ ಎಂಕುಲು ದೆತ್ತೊಂದಿತ್ತ ಅವು ಒಂಜೊಂಜಿ ರೂಪಾಯಿಗೆ 10 ದೈ ದೆತ್ತೊಂದಿತ್ತ. ಅವು ಕ್ಯಾಬೇಜ್ ಎಲ್ಲ ಆದಿತ್ತಂಡು ಎಂಕ್ಲೆಗ್ ಎಲ್ಲೆಲ್ಲಿಯ ಕ್ಯಾಬೇಜ್ ಮಲ್ಲ ಕ್ಯಾಬೇಜ್ ಅತ್ತು ಎಲ್ಲೆಲ್ಲಿಯ ಕ್ಯಾಬೇಜ್ ಆದಿತ್ತಂಡು. ಸೊ ಅಂಚಾದ ಎಂಕುಂದು ಕ್ಯಾಬೇಜ್ ದೈ ಅವು ಅವು ದೈ ದಾಸಮಿದಾಗ ಯಾರೆಗ್ಲ ಗೊತ್ತುಜು ಇತ್ತಪುರ ದೈ ಇಂದು ಪತ್ತೊಂದು ಬೈದೇರು ಪಾಡ್ದೇರು ನೆನ್ಕೊಂದು ಅವಲೆ ದಿಕ್ಕ ನೆಕ್ ನೀರು ಪೂರ ಲಿಮಿಟ್ ಲಿಮಿಟೆಡ್ ಪಾಡ್ನಾರ್ ನೀರು ಅಂದಾಜಿ ಅಂದಾಜಿ ಪೂರ ತೂದು. ಸೊ ಎಂಕುಲು ಮುಟ್ಟಾರೆ ಪೋಪುಜ ನೀರು ಪೂರ ಎಂಕುಲು ಪಾಡ್ರೆ ಪೋಪುಜ. ಇಂದು ಪೂರ ಎಂಕ್ಲೆಲ್ಲ ಉಡುಪುನ ದೈ. ಎಂಕೊಂದು ಇಷ್ಟ ಇನ್ನು ಮಸ್ತ್ ಇಷ್ಟ ಎಂಕ್ ಶೋಕುಂದು ತುಯ್ಯರೆ. ಗೊಬ್ಬರಗ್ ಒಂದು ಮಲ್ಲಿಗೆದ ನೆಂದು ಒಂದು ರಡ್ ಮಲ್ಲಿಗೆದ ನಮ್ಮ ಕಸಿ ಮಲ್ಲಿಗೆ ಅಪ್ಪಣತೆ ಅವು ಮಲ್ಲಿಗೆದೊಂದು. ಆ್ಯಂಡ್ ಮುಲ್ಪ ಟೊಮೆಟೊ ತುಲೆ ಟೊಮೆಟೊ ಟೊಮೆಟೊ ಆತನು ರಡ್ಡ್ ಎಲ್ಲಿ ಟೊಮೆಟೊ ಇಂದೆ ಮೂಲೊಂಜಿ ಟೊಮೆಟೊ ಆತನು ಟೊಮೆಟೊದ. ಒಂದು ದಾಸವಾಳ ಮೂಜಿ ಟೈಪ್ದ ದಾಸವಾಳ ಉಂಡು ಎಲ್ಲೋ ಆರೆಂಜ್ ಬೊಕೊಂಜಿ ಪಿಂಕ್ ಶೇಡ್ ಬೊಕೊಂಜಿ ಈ ದಾಸವಾಳ ತುಲೆಂದು ಎಲ್ಲೋ ಬೊಕೊಂಜಿ ಆರೆಂಜ್ ಪಿಂಕ್ ಉಂಡು ಆರೆಂಜ್ ಬೊಕ ಎಲ್ಲೋ ಸಾರಿ ಆರೆಂಜ್ ಬೊಕ ಎಲ್ಲೋ ಶೇಡ್ ಮಿಕ್ಸ್ ಆದ ಒಂಜಿ ಇಂದೊಂಜಿ ಪಿಂಕ್ ಪಿಂಕ್ ದಾಸವಾಳ. ಮುಲ್ಪ ಬತ್ತಂಡ ಕಂಗದ ದೈ ಇಂದು ಎಂಕಲ ಇಲ್ಲದ ಸೈಡ್ ಮುಲ್ಪ ಆತ ಜಾಗ ಇಜ್ಜಿ ಮುಲ್ಪ ಕಂಗದ ದೈ ಇಂದು ರಡ್ಡು ಕೂಡ ಕಂಗ್ ಪಾಡಿಯರ್ ಮಮ್ಮಿ. ಆಯ್ತಾ ಕೈ ತಳ್ಳೆ ಬಸಳೆ ತುಲೆಗೆ ಬಸಳೆ ಎಲ್ಲ ಮಲ್ತೊಂದುಲ್ಲೇರು ಬಸಳೆ ಎಲ್ಲ ಒಂದುಂಡು ದುಮ್ಮೆ ಎಂಕ್ಲೆಗ್ ಬಸಳೆ ಮಸ್ತ್ ಇತ್ತುಂಡು ಬಸಳೆ ಮಸ್ತ್ ಪಾಡೊಂತೇರು. ಅಂಡ್ ಅಲ್ಪ ಪಪ್ಪಂಗಾಯಿ ಉಂಡು ತುಲೆ ಮಸ್ತ್ ಟೇಸ್ಟ್ ಪಪ್ಪಂಗಾಯಿ ಅವು ಮಲ ಮಲ್ಲ ಆಪುಂಡು. ಮನ ಬಸಳೆ ಆವಡಾತ್ರೆ ಪಾಡ್ದಿನ ಆತ್ರತೆ. ಸೊ ಒಲ್ಪ ಪೂರ ಪ್ಲೇಸ್ ಉಂಡು ಪೂರ ದಯ್ಯಿ. ಇಂದೆ ಮುಲ್ಪಲ ಬುಡ್ತುಜೆರ್ ದಯ್ಯೆ ಉಂದೆ ಒಲ್ಪ ಪೂರ ಜಾಗ ಉಂಡು ಅಲ್ಪ ಪೂರ ಎಂಕ್ಲೆಲ್ಲ ದಯ್ಯಿ ಕಂಡಿ ತುಲೆ ಕಂಡಿ ಒಲ್ಪ ಫುಲ್ಲು ಇತ್ತಿನ ಪ್ಲೇಸ್ ಪೂರ ದಯ್ಯ ದೀತೆರ್ ಮುಲ್ಪ ಸ್ಲ್ಯಾಪ್ದ ಮಿತ್ಲ ಉಂಡು. ಇಂದೆ ಮುಲ್ಪಲ ಒಂದು ಒಂಜಿ ತೊಷ್ಪದೆ ಲಾಸ್ಟ್ ವಿಡಿಯೋ ಅನ್ನಿಕ್ಲೆಗ್ ಈ ದೈ ತೋಷ್ಪದೆ ಸ್ಲ್ಯಾಪ್ದ ಮಿತ್ತು ಬೊಕ್ಕ ಉಂದು ವಾ ದೈ ಉಂಡು ಒಂಜಿ ದೈ ಪಂತಿಲ ಉಂಡು ಪ್ಲಸ್ ಒಂಜಿ ಒಯ್ತನ ದೈ ಉಂಡು ಎಂಕ್ ಗೊತ್ತುಜಿ ಒಯ್ತ ಅಂದು. ಉಂದು ಬ್ರಹ್ಮಕಮಲ ಆದುಪ್ಪು ಮೇ ಬಿ ಒಂದು ಐಕೊಂದು ಪ್ರಾಯರ ಬಲ್ಯತೆ. ಸೊ ಅಂಚಾದ ಮಿತ್ತು ದೀತೆರ್ ಅವೇನು ನೆಲನೆಲ್ಲಿ ನೆಲನೆಲ್ಲಿ ಉಂದುಲ ಎಡ್ಡೆ ನೆಲನೆಲ್ಲಿಲ್ಲ ನಮಕ್ ಮಸ್ತ್ ಎಡ್ಡೆ. ಈ ಜಾಂಡಿಸ್ ತಕ್ಲೆಗ್ ಪೂರ ಅವೇನು ಜ್ಯೂಸ್ ಮಲ್ತ್ ಪೂರ ಕೊರ್ಪೆರ್ ಐತ ಮುಲ್ಪಲ ತಿರ್ತು ಫುಲ್ ದೈಕುಲೆ ತೂಯರತೆ ಎಂಕ್ಲ ಗಾರ್ಡನ್ ಒಲ್ಪದ ನನ ಪಿರವು ಪೋಂಡಲ ಅಂಚೆನೆ ಫುಲ್ಲು ದೈಕುಲೆ. ನಮ್ಮ ಮಮ್ಮಿಗ್ ದೈಪುರ ಪಂಡ ಮಸ್ತ್ ಇಷ್ಟ. ಸೊ ಅಂಚಾದಾರ್ ಐತ ಮುದೇಲ್ಡೆ ಉಪ್ಪುನು ದುಂಬು ಬೇಲೆ ಪೋಪುನೇಡ್ ದುಂಬು ಐತ ಮುದೇಲ್ಡೆ ಇತ್ತಿನಾರ್ ಇತ್ತೆ ಬೇಲೆ ಪೋಪೆರತ್ ಇತ್ತೆ ಅವಿನ್ ಕೇರ್ ಮನ್ಪೆರ ಅರೆಗ್ಲ ಟೈಮ್ ತಿಕ್ಕುಜಿ ಇಜಿನ ನೇಡ್ಲ ಶೋಕ್ ಶೋಕ್ ಎಂಕ್ಲೆಲ್ಲಡ್ ದೈ ಇತ್ತುಂಡು ಮಸ್ತ್ ಪಂಡ ಮಸ್ತ್ ಶೋಕ್ ಶೋಕ್ದ ದೈಪುರ ಇತ್ತುಂಡು. ಇಂಚ ಒಲ್ಪಾಂಡಲ ನರ್ಸರಿಗೆ ಪೋಂಡ ಅತ್ತ ಇಂಚ ಏರ್ನಾಂಡಲ ಇಲ್ಲಡ್ ಪೋಂಡ ಶೋಕ್ ಶೋಕ್ದ ದೈ ಇತ್ತನ ಪೂರ ಪತ ಬರ್ಪೆರ್ ನರ್ಸರಿ ಇರ್ಲ ಪತ್ತೊಂದು ಪೂರ ಬರ್ಪೆರ್. ಬಟ್ ನೈ ದೈ ಪೂರ ನಡ್ಪೆರತಾರ ಆಪುಂಡರ್ನ ಶೋಕು ದೈ ಪೂರ ಅಂಚನೆ ಕೇರಳ ಮನ್ಪುರ ಐಕ್ ಗೊಬ್ಬರ ಉಂದು ಪೂರ ಪಾಡೊಂದು ಒಂಜಿ ಬಾಟ್ಲ್ ಅವಡು ದಾದ ನಮ್ಮ ಜ್ಯೂಸ್ ಪೂರ ಪರ್ಪತೆ ಐತ ಬಾಟ್ಲ್ ಅವಡು ಏನು ಪೂರ ದೆಕ್ಕದು ಶೋಕ್ ಮಂತದ್ದು ದೈ ಪೂರ ನಡ್ಪುನಾರು ಅರೆಗ ಅವೇ ಬೇಲೆ they. ಇಂದು ಮುರಣಿ ಶೋಕ್ ಇದ್ದಾಂಡು ಇನಿ ಶೋಕ್ ಮಲ್ತು ಕಟ್ ಮಲ್ತು ಪೂರ ದೀತೇರು. ಹ್ಯಾಂಗಿಂಗ್ ಪೋಟ್ ಎಂಕ್ಲ ಇಲ್ಲ ಏರಾಂಡ ಬತ್ತೇರಂಡ ದೈ ಕೋನ ಒಂದೆ ಕುಲ್ಲು ಜೇರು ಏರ್ ಬರ್ಪೇರ್ತುಂಡೆ ಅಕುಲು ದೈಕೇನು ಬೇರೆ ಒಂಜಿ ದೈ ಕೊರ್ಲೇಂದು ಸೊ ಪತಂ ಪೋಪೇರು ಅಕುಲು ದೈನು. ಸೈಡ್ ಎಂಕ್ಲೊಂದು ಮುಲ್ ಸೈಡ್ ಬತ್ತನ ಕೆಲವು ದೈ ಉಂಡು ಮುಲ್ಪ ಪೂರ ನೆತ್ತನೆ ಬಜ್ಜೈದ ದೈ ಐತ ನೆತ್ತ ಪೂರಂದೆ ನಮ್ಮ ಬಜ್ಜೈ ಉಂಡತಿ ಒಂಜಿ ದೈತ ಬಜ್ಜೈ ಆಪುಂಡತೆ ಆ ದೈತ ಬಜ್ಜೈನ್ ಪಾಡ್ದ ಮೇರು ಬಜ್ಜೈದ ನಾಯಿ ನಡ್ತೀನಿ ಕೂಡ ಒಂಜಿ ಬಸಳದ ದೈಲ ಉಂಡು ಬಜ್ಜೈದ ದೈ ಜಾಗ ಮಸ್ತ್ ಇತ್ತುದು ನಾಂಡ ಮಸ್ತ್ ಪೂರ ಉಪ್ಪುಂಡತೆ ಗೈಸ್ ಅಕ್ಲೇಗ್ ಪೂರ ಎಡ್ಡೆ ಎಂಕ್ಲೆಗ್ ಇತ್ತಿನ ಜಾಗಡೆ ಅಡ್ಜಸ್ಟ್ ಮಂತುದು ದೈ ಪೂರ ಪಾಡ್ನು. ಬಜ್ಜೈದ ತೈತ ಕೈತಲೆ ಬಸಳೆ ಉಂಟು ತುಲೆ ಬಸಳೆ ಇಂದೆ ಬಸಳೆಲ್ಲ ಪಾಡ್ದೇರು ಮುಲ್ಪ ಬಸಳೆ ಎಂದು ಕಂಗದ ಕಿನ್ನಿದೈ ಇತ್ತೆ ಪಾಡಿನ ಆತ್ರ ನಾಂದವು ಮುರಣಿ ಇಂಚೋಗ್ ಪಾಡ್ನ ಕಂಗದ ದೈ ಇತ್ತ ಮೂಜಿ ಕಂಗುಂಡು ಆಲ್ರೆಡಿ ಅಂಕಲ್ಡ ನನ್ನ ರಡ್ಡು ಪಾಡ್ದಿನಿ ಕಂಗ್ ಏನ ನನ್ನ ರಡ್ಡು ಪಾಡ್ನಾರು ಕಂಗ್ ಏನೋ ಲಾಸ್ಟ್ ವೀಡಿಯೋ ತೂದುಪ್ಪಾರ್ ನಿಕ್ಲೆಗ್ ಏನು ಕಂಗದ ದೈತ ಮಲ್ದೆ ಅಂಚನೆ ಒಂಚೂರು ಎಲ್ಲಿಲ್ಲ ಎಲ್ಲಿಲ್ಲ ದೈಕ್ಲೇನ್ ಪೂರ ತೋಷ್ಪದೆ ನಿಕ್ಲೆಗ್ ನಮ್ಮ ಪಿರವ್ ಸೈಡ್ ಬತ್ತನ ಪಿರವ್ ಸೈಡ್ ದೈಕ್ಲೇನ್ ತೋಷ್ಪವ್ಯಾನು ಮುಲ್ಪ ಸೈಡ್ ಬರಿ ಬರಿಟ್ ತುಳಸಿ ದೆಪ್ಪುಜೇರವೇನು ತುಳಸಿ ಎಡ್ಡೆಗೆ ಇಟ್ಟಂಡ ಬೋಡದು ತುಳಸಿನ ದೆಪ್ಪುಜೇರು ಒಂದು ಬ್ಯಾಕ್ ಸೈಡ್ ಬತ್ತಂಡ ಬ್ಯಾಕ್ ಸೈಡ್ ಒಂದೊಂಜಿ ಕುಕ್ಕುದ ಮರಲ ತಾರಾಯಿದ ಮರಲ ಮುಲ್ಪ ಮರ ಕುಕ್ಕುಡು ಮುಡಿ ಬಿಡ್ತುಂಡು ತೋಜುಂಡು ಪೂ ಪೋತುಂಡು ಮುಡಿಯತ್ತೆ ಸಾರಿ ಪೂ ಪೋತುಂಡು ಕುಕ್ಕು ಆಯಿನೆ ನಿಕ್ಲೆಗೆ ಅಂತ ತೋಷ್ಪವೆ ನೆತ್ತ ಕುಕ್ಕು ಆಪುಂಡು ಒಂತೆ ಪುರಿ ಅತಿ ಮಲ್ಲ ಮಲ್ಲ ಕುಕ್ಕು ಬಟ್ ಪುರಿ ಉಪ್ಪುಂಡು ಐಟ್ ಕೆಲವು ಕುಕ್ಕು ಎಡ್ಡೆ ಉಪ್ಪುಂಡು ಪರ್ನು ನೆಡ್ದು ದುಂಬೆ ನಮ್ಮ ದೆಪ್ಪೋಡು ಪರ್ನು ನೆಡ್ದು ದುಂಬು ದೆತ್ತಡ ನಮಕ್ ತಿಕ್ಕೊಂಡು ಒಂದೇ ಮೂಲು ತಿನ್ನಿಂದೆ ಕುಕ್ಕುಡು ಪೂ ಬಿಡ್ತುಂಡು ಮೊಕ್ಕೊಂದೆ ಮೂಲೊಂಜಿ ಕಂಗದ ಮರ ಉಂಡು ಮೂಲೊಂಜಿ ಕಂಗದ ಮರ ಕಂಗದ ಮರ ಒಟ್ಟು ಆಜಿ ಉಂಡು ರಡ್ಡಿ ಇಲ್ಲ ಅಲ್ಪ ಅಲ್ಪ ಅಡ್ಜಸ್ಟ್ ಮಂತ್ ಪಾರ್ದಿನ ಕಂಗದ ಮರ ಒಟ್ಟು ಆಜಿ ಉಂಡು ರಡ್ಡಿ ಇಲ್ಲ ಕಂಗದ ಮರ ಒಂದು ಮಲ್ಲಿಗೆ ದೈನ ದೈತ ಪೂ ದೈತ ದೆಂಕುಲು ದೇವರೆಗ್ಲ ದೀಪ ಮುಲ್ಪ ಮದ್ರೆಂಗಿ ತಪ್ಪು ಮದ್ರೆಂಗಿ ತಪ್ಪು ಒಂದೇ ಪುನರ್ಪುಳಿ ಒಂದು ಪುನರ್ಪುಳಿತ ಎಡ್ದಕ್ಕೊಂದುವೆ ಸೇಮ್ ನಮ್ಮ ದೈಕುಲ್ ನಾನು ಒಂದು ಅಲ್ಪ ಇತ್ತನತೆ ಅವೇ ಈ ತೆಂಕ್ಲ ಗಾರ್ಡನು ಜಾಗ ಮಸ್ತ್ ಇತ್ತದ ನಾಡ ಪನ್ಪಿನೆ ಒಡ್ಚಿ ತರಕಾರಿ ಪೂರ ಪಾಡ್ದುವೆರ್ ಅಂದ್ ತರಕಾರಿ ಅವು ಒಂದು ಪೂರ ಪಾಡ್ದುವೆರ್ ಈ ತೆಲೆ ಜಾಗಡೆ ಅಡ್ಜಸ್ಟ್ ಮಂತುದಾರು ಈತ್ ದೈ ಪೂರ ನಡ್ತೇರು ತಾರಿ ರಡ್ಡಿತ್ತುಂಡು ಒಂಜಿ ತಾರಿ ಕರ್ತದೆ ಎಂಕುಲು ಎನ್ನ ಮದ್ಮೆದ ಟೈಮುಡು ಕರ್ತದಿನಿ ಬೊಕ ಅವು ತಾರಿಲ ಒಂತೆ ಉಂದು ಬೂರ್ದಿತ್ತುಂಡು ಎಂಜ ಮನ್ಪಿನಿ ಕುಟಿಕ ಒಟ್ಟೆ ಮಂತಿತ್ತುಂಡು ಐಟ್ ಮಾತ್ರ ಎಡ್ಡೆ ತಾರಿ ಅವಂತುಂಡು ತಾರೆ ಪೂರ ಎಡ್ಡೆ ಆವೊಂದಿತ್ತುಂಡು ಸೊ ಕುಟಿಕೆ ಒಟ್ಟೆ ಮಂತಿದ್ನ ಒಟ್ಟೆ ಮಂತಿತ್ತನತೆ ಬೊಕ ಅವು ಬರ್ಸ ಬನ್ನಾಗ ಮಸ್ತ್ ಬೀಜ ಒಂದು ಪೂರ ಇತ್ತುಂಡು ಸೊ ಐಕ್ ಬೋಳಾದ ಎಂಕುಲು ತಾರಿನ್ ಕರ್ತದ ತಾರಿದ ಮೂಲು ತಾರಿತ್ತೀನಿ ಅವೇನು ಕರ್ತದ ಬೊಕ ಮುಲ್ಪೊಂಜಿ ಅಶೋಕ ಮರನ ಉಂಡು ಗಾಳಿ ಎಡ್ಡೆ ಬರ್ಪುಂಡು ನೆಟ್ಟು ಗೈಸ್ ಗಾರ್ಡನ್ ತುಯ್ಯರತೆ ಎಂಚೋಂಡು ಇಂಕ್ಲೆಲ್ಲದ ಗಾರ್ಡನ್ ಯಾನ್ ಅಲ್ಪ ಅಲ್ಪಗೆ ತೋಜ್ಪಾಯಿನಿ ಮಸ್ತ್ ದೈ ಅಂಚೂರು ಅಂಚೂರು ಇಡೆಟ್ ಕೆಲವು ದೈ ಹೈಡ್ಲ ಆತಂಡು ನಿಕ್ಲೆ ಕ್ಲಿಯರ್ ಆದ್ ತೋಜುದುಪ್ಪಂದು ಮಸ್ತ್ ಶೋಕುಂಡು. ಆ್ಯಂಡ್ ಗೈಸ್ ನಿಕ್ಲೆಗ್ ವ್ಲಾಗ್ ಇಷ್ಟ ಆಂಡುಂದೆನ್ನುವೆ ಇನಿತ ಇಷ್ಟ ಆದಿತ್ತನ ಒಂಜಿ ಲೈಕ್ ಮನ್ಪ್ಲೆ ಅಂಚನೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ನ ಚಾನಲ್ಗೆ ನಿಕ್ಲು ಸುರು ತೂವೊಂದಿತ್ತನೆ ನ ಮಾತಾ ವೀಡಿಯೋಲ ತೂಲೆ ಅವೆ ಹೊರ ಪೋದು ಸಬ್ಸ್ಕ್ರೈಬ್ ಮನ್ಪುನ ಮರ ಬೊಚ್ಚಿ. ನೆಕ್ಸ್ಟ್ ವ್ಲಾಗ್ ತಿಕ್ಕುಗ. Bye bye, see ya, take care.